ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 9/4/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಇತ್ತೆ ಮಾತ ಕಡೆರ್ದು ನಿಕಲ್ನ ಮೋಹದ ದಾರಳು ಕತ್ತುಂಡು ಮಲ್ಪೊಡು. ದೇಪಂಡ ಇಲ್ಲಗ್ ಪೋಡಾಪುಂಡು. ಬ್ರಾಹ್ಮಣ ಕುಲತ ಪುದರ್ನು ಹಾಳು ಮಲ್ಪುನ ಒವ್ವೆ ವಿಕರ್ಮಾಯರ ಬಲ್ಲಿ. ಪ್ರಶ್ನೆ: ಬಾಬಾ ಇಂಚಿನ ಜೋಕುಲೆನ್ ತೂದು ತೂದು ಮಸ್ತ್ ಹರ್ಷಿತಾಪೆರು. ವಾ ಜೋಕುಲು ಬಾಬನ ಕಣ್ಣುಡು ಸಮಾವೇಶ ಆದುಪ್ಪೆರು? ಉತ್ತರ: ವಾ ಜೋಕುಲು ಆದೇಶ ಮಸ್ತ್ ಜನನು ಸುಖದಾಯಿಯಾದ್ ಮಲ್ಪೆರು, ಸೇವಾಧಾರಿಯಾದುಲ್ಲೆರು ಅಂಚಿನಕ್ಲೆನು ತೂದು ತೂದು ಬಾಬಾ ಹರ್ಷಿತಾಪೆರು. ಒರಿ ಬಾಬನೊಟ್ಟಿಗೆ ಪಾತೆರುವೆ, ಒರಿ ಬಾಬನೊಟ್ಟಿಗೆ ಕೇನುವೆ ಪಂದು ವಾ ಜೋಕುಲ್ನ ಬುದ್ಧಿಡು ಉಪ್ಪುಂಡೋ ಅಕುಲು ಬಾಬನ ಕಣ್ಣುಡು ಸಮಾವೇಶ ಆದುಪ್ಪೆರು. ಬಾಬಾ ತೆರಿಪೆರು ಎನ್ನ ಸರ್ವಿಸ್ ಮಲ್ಪುನ ಜೋಕುಲೆ ಎಂಕ್ ಅತಿ ಪ್ರಿಯರು. ಅಂಚಿನ ಜೋಕುಲೆ ಯಾನ್ ನೆನಪು ಮಲ್ಪುವೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲೆಗ್ ಇಂದು ತೆರಿದುಂಡು. ಎಂಕುಲು ಬಾಬನ ಎದುರುಡು ಕುಲ್ದ. ಆ ಬಾಬಾ ಶಿಕ್ಷಕನ ರೂಪೊಡು ಓದವನಾರ್ಲ ಆದುಲ್ಲೆರು. ಅವ್ವೇ ಬಾಬಾ ಪತಿತ ಪಾವನ ಸದ್ಗತಿದಾತಲ ಆದುಲ್ಲೆರು. ಜೊತೆಟ್ ಲೆತೊಂದು ಪೋಪುನಾರ್ಲ ಆದುಲ್ಲೆರು. ಬೊಕ್ಕ ಮಸ್ತ್ ಸಹಜವಾಯಿನ ಮಾರ್ಗನು ತೆರಿಪವೆರು. ಪತಿತೆರದು ಪಾವನಾಯರೆ ಒವ್ವೆ ಕಷ್ಟನು ಕೊರ್ಪುಜೆರು. ಒಡೆಗಾಂಡಲ ಪೋಲಿ ನಡತೊಂದು ತಿರುಗೊಂದು ವಿದೇಶಗು ಪೋಪುನಾಂಡಲ ಕೇವಲ ನಿಕ್ಲೆನ ಆತ್ಮ ಪಂದು ತೆರಿಲೆ ಆ ರೀತಿಯಂತೂ ತೆರಿವೆರು. ಆಂಡಲ ಸಹ ನಿಕ್ಲೆನ ಆತ್ಮ ಪಂದು ನಿಶ್ಚಯ ಮಲ್ತೊಲ್ಲೆ ಪಂದು ಬಾಬಾ ತೆರಿಪವೆರು. ದೇಹದ ಅಭಿಮಾನನು ಬುಡ್ದು ಆತ್ಮಾಭಿಮಾನಿಯಾಲೆ. ಎಂಕುಲು ಆತ್ಮಲು ಪಾತ್ರನ ಅಭಿನಯ ಮಲ್ಪೆರೆ ಶರೀರ ಹೊಂದೆತನುವ. ಒಂಜಿ ಶರೀರದು ಪಾತ್ರನ ಅಭಿನಯ ಮಲ್ತದ ಐದೊಕ್ಕ ನನೊಂಜಿ ಶರೀರ ಹೊಂದೆತನುವ. ಇಂದೆಟ್ ಕೆಲವೆರ್ನ ಪಾತ್ರ 100 ವರ್ಷ, ಕೆಲವೆರ್ನವು 80 ವರ್ಷ, ಕೆಲವೆರ್ನವು 2 ವರ್ಷ, ನನ ಕೆಲವೆರ್ನವು 6 ತಿಂಗೊಳ್ದ ಪಾತ್ರ ಉಂಡು. ಕೆಲವೆರಂತೂ ಜನ್ಮ ಪಡೆಯಲೇಕನೆ ಸಮಾಪ್ತಿಯಾದ ಉಡುಪೆರು. ಕೆಲವರು ಜನ್ಮ ಪಡೆಯರೆಗು ಸುರುಕೆ ಗರ್ಭೋಡೆ ಸಮಾಪ್ತಿಯಾಪೆರು. ಮುಲ್ಪದ ಪುನರ್ಜನ್ಮ ಪೊಕ್ಕ ಸತ್ಯಯುಗದ ಪುನರ್ಜನ್ಮೋಡು ರಾತ್ರಿ ಪಗಲಿದ ಅಂತರ ಉಂಡು. ಮುಲ್ಪ ಗರ್ಭೋಡ್ದು ಜನ್ಮ ಪಡೆಪೆರು. ಆಯ್ನೆರ್ದವರ ಇಂದಕ್ಕೆ ಗರ್ಭ ಜೈಲು ಪಂಡದು ಲೆಪ್ಪೆರು. ಸತ್ಯಯುಗೊಟ್ಟು ಗರ್ಭ ಜೈಲು ಉಪ್ಪುಜಿ. ಅಲ್ಪ ವಿಕರ್ಮ ಆಪ್ನನೇ ಇಜ್ಜಿ, ರಾವಣ ರಾಜ್ಯನೇ ಉಪ್ಪುಜಿ. ಬಾಬಾ ಈ ಮಾತ ಪಾತೆರನ್ನು ತೆರಿಪೆರು. ಬೇಹದ್ದದ ಬಾಬಾ ಕುಳುದು ಈ ಶರೀರದ ಮೂಲಕ ತೆರಿಪೆರು. ಈ ಶರೀರದ ಆತ್ಮ ಕೇನುಂಡು ತೆರಿಪವನಾರು ಜ್ಞಾನ ಸಾಗರ ಬಾಬಾ ಆದುಲ್ಲೆರು. ಅರೆಗ್ ತಮ್ಮ ಶರೀರ ಇಜ್ಜಿ. ಆರು ಸದಾ ಶಿವ ಪಂದೆ ಲೆತೊನ್ವೆರು. ಎಂಚ ಆರು ಪುನರ್ಜನ್ಮ ರಹಿತ ಆದುಲ್ಲೆರೋ ಅಂಚೆನೆ ನಾಮರೂಪ ದೆತೊನ್ನೆರ್ದವರೆಲ್ಲ ರಹಿತ ಆದುಲ್ಲೆರು. ಅರೆಗ್ ಸದಾ ಶಿವ ಪಂದ್ ಪನೊಡಾಪುಂಡು. ಸದಾ ಕಾಲುಗಾದು ಶಿವನೇ ಆದುಲ್ಲೆರು. ಶರೀರದ ಒವ್ವೆ ಪುದರ್ ಬರ್ಪುಜಿ. ಇಂದೆಟ್ ಪ್ರವೇಶ ಮಲ್ಪುನಗಲ ಅಂಬೆರ್ನ ಶರೀರದ ಪುದರ್ ಅಕ್ಲೆಗ್ ಬರ್ಪುಜಿ, ಅರೆಗ್ ಬರ್ಪುಜಿ. ನಿಕ್ಲ್ನವು ಇಂದು ಬೇಹದ್ದುದ ಸನ್ಯಾಸಿ ಆದುಂಡು. ಆರು ಹದ್ದುದ ಸನ್ಯಾಸಿ ಆದುಲ್ಲೆರಕುಲು. ಅಕಲ್ನ ಪುದರ್ಲ ಬದಲಾಪುಂಡು. ನಿಕ್ಲೆಗ್ಲ ಸಹ ಬಾಬಾ ಏತು ಎಡ್ಡೆಡ್ಡೆ ಪುದರ್ನ ದೀತೆರು. ನಾಟಕದ ಅನುಸಾರ ಏರೆಗ್ ದೀತೆರು ಪುದರುಂಡೋ ಅಕುಲು ಬುರ್ದು ಪೋಪೆರು. ಪಂಡ ಏರೆಗ್ ಪುದರ್ ದೀತೆರು ಅಕುಲು ಬುರ್ದು ಪೋಪೆರು. ಎನ್ನಕುಲು ಆಯರಿಂದಿತ್ತಂಡ ಅವಶ್ಯವಾದ ಸ್ಥಿರ ಆದುಪ್ಪೆರು. ವಿಚ್ಛೇದನನ್ ಕೊರ್ಪುಜೆರು ಪಂದು ಬಾಬಾ ತೆರಿಯೊಂದೇರು. ಆಂಡ ವಿಚ್ಛೇದನ ಕೊರ್ದು ಬುಡ್ಪೆರು. ಐರ್ದವರ ಪುದರ್ನ ದೀಪನೇರ್ದವರ ಲಾಭದಾದ. ಸನ್ಯಾಸಿಲು ಪಿರ ತಿರುಗುದು ಇಲ್ಲಗ್ ಬರ್ಪೆರುಂದಿತ್ತಂಡ ಕೂಡ ಪರತ್ ಪುದರೇ ನಡಪುಂಡು. ಇಲ್ಲಗ್ ಪಿರ ತಿರುಗುರತ್ತೆ. ಸನ್ಯಾಸ ಮಲ್ಪೆರುಂದಿತ್ತಂಡ ಆಕಲೆಗ್ ಮಿತ್ರ ಸಂಬಂಧಿಲೆನ ನೆನಪು ಉಪ್ಪುಜಿ ಪಂದತ್ತು. ಕೆಲವರಿಗಂತೂ ಮಾತ ಮಿತ್ರ ಸಂಬಂಧಿಲು ನೆನಪುಗು ಬರಂದುಪ್ಪೆರು. ಮೋಹಡು ತಿಕ್ಕದು ಸೈಯೊಂದುಪ್ಪೆರು. ಮೋಹದ ಇರೆಕುಳುಪ್ಪುಂಡು. ಕೆಲವರಿಗಂತೂ ಮಸ್ತ್ ಬೇಗನೆ ಸಂಬಂಧ ತುಂಡಾದುಪ್ಪುಂಡು. ಬುಡ್ಪುನಂತೂ ಬುಡೋಡೆ ಆಪುಂಡು. ಬಾಬಾ ತೆರಿಪದೆರು ಈತೆ ಪಿರ ತಿರುಗುದು ಪೋಡಾಪುಂಡು. ಸ್ವಯಂ ಬಾಬನೆ ಕುಳುದು ತೆರಿಪವೆರು. ಬೊಲ್ಪುಲ ಸಹ ಬಾಬಾ ತೆರಿಪವಂದುಲ್ಲೆರತ್ತೆ. ತೂದು ತೂದು ಮನಸ್ಸುಡು ಸುಖದ ಅನುಭವ ಆಪುಂಡು. ದಯಗ್ ಕಣ್ಣುಡು ಜೋಕುಲೆ ಸಮಾವೇಶ ಆದುಲ್ಲೆರು. ಆತ್ಮಲು ಕಣ್ಮಣಿ ಆದುಲ್ಲೆರತ್ತೆ. ಬಾಬಲ ಸಹ ಜೋಕುಲೆನ್ ತೂದು ತೂದು ಖುಷಿ ಪಡೆಪೆರು. ಕೆಲವೆರಂತೂ ಮಸ್ತ್ ಎಡ್ಡೆ ಜೋಕುಲುಲ್ಲೆರು. ಸೇವಾ ಕೇಂದ್ರನು ಸಂಭಾಳನೆ ಮಲ್ಪೆರು. ಬೊಕ್ಕ ನನ ಕೆಲವೆರು ಬ್ರಾಹ್ಮಣರಾದ ಕುಡ ವಿಕಾರಡು ಪಿದರ್ದು ಪೋಪೆರುಂದಿತ್ತಂಡ ಅಕುಲು ಅವಿಧೇಯ ಆದುಲ್ಲೆರು. ಆಯ್ನೆರ್ದವರ ಬಾಬಲ ಸಹ ಸೇವಾದಾರಿ ಜೋಕುಲೆಂದು ತೂದು ತೂದು ಹರ್ಷಿತಾಪೆರು. ಬೇಹದ್ದುದ ಬಾಬಾ ತೆರಿಪೆರು. ಮುಕುಲಂತೂ ಕುಲ ಕಲಂಕಿತ ಆದುಲ್ಲೆರು. ಬ್ರಾಹ್ಮಣ ಕುಲತ ಪುದರ್ನೇ ಹಾಳು ಮಲ್ತೆರು. ಆಯ್ನೆರ್ದವರನೆ ಜೋಕುಲೆಗ್ ತೆರಿಪವಂದುಪ್ಪೆರು. ಏರ್ನನೆ ನಾಮರೂಪೊಡು ತಿಕ್ಕುದು ಬುರೊಚ್ಚಿ. ಅಂಚಿನಕಲೆಗ್ಲ ಸಹ ಸೆಮಿ ಕುಲ ಕಲಂಕಿತೆರು ಪಂದು ಪನೊಡಾಪುಂಡು. ಸೆಮಿ ಕುಲ ಕಲಂಕಿತೆರ್ದು ಕುಡ ಪೂರ್ಣ ಆದು ಬುಡ್ಪೆರು. ಐರ್ದು ಬೊಕ್ಕ ಬರೆಪೆರು ಬಾಬಾ ಎಂಕುಲು ಬೂರ್ದು ಪೋಯ. ಮೋನೆನ್ ಕಪ್ಪು ಮಲ್ತೊಂಡ ಮಾಯೆ ಮೋಸ ಮಲ್ತುಂಡು. ಮಾಯ ಬಿರುಗಾಳಿಲು ಮಸ್ತ್ ಬರ್ಪುಂಡು. ಬಾಬಾ ತೆರಿಪೆರು ಜೋಕುಲೆ ಕಾಮ ವಿಕಾರನು ನಡಪವನ್ಲ ಸಹ ಪರಸ್ಪರ ದುಃಖ ಕೊರ್ಲೆಕ ಆಯ್ನೆರ್ದವರ ಪ್ರತಿಜ್ಞೆ ಮಲ್ಪೆರು ನೆತ್ತೆರ್ದಲ ಸಹ ಮಲ್ಲ ಪಾತ್ರನು ಬರೆದು ಬಿಡುಪೆರು ಆಂಡ ಬರೆದು ಕೊರ್ತಿನಕುಲು ಈ ದಿನ ಇಜ್ಜಿ ಆಯ್ನೆರ್ದವರ ಬಾಬಾ ಪನ್ಪೆರು ಆ ಹೋಮಾಯೆ ಈ ಏತು ಬಲಶಾಲಿಯಾದುಲ್ಲೆರು ಏರು ನೆತ್ತೆರ್ದು ಬರೆದು ಕೊಡ್ತೇರೋ ಅಂಚಿನಕ್ಲೆಲ್ಲ ಸಹ ಈ ತಿಂದು ಬಿಡ್ತಾರೆ ಎಂಚ ಬಾಬಾ ಸಮರ್ಥ ಆದುಲ್ಲಿರೋ ಅಂಚನೆ ಮಾಯಲ ಸಹ ಸಮರ್ಥವಾದುಂಡು ಅರ್ಧಕಲ್ಪ ಬಾಬನ ಸಮರ್ಥ ಆಸ್ತಿ ತಿಕ್ಕೊಂಡು ಇನ್ನನ ಅರ್ಧಕಲ್ಪ the ಬೊಕ್ಕ ಮಾಯೆ ಆ ಸಮರ್ಥತೆಯನ್ನು ಕಲೆದು ಬಿಡ್ಪುಂಡು ಇನ್ನು ಭಾರತದ ಪಾತೆರಾದುಂಡು ದೇವಿ ದೇವತಾ ಧರ್ಮದಕುಲು ಸಾಹುಕಾರೆರ್ದು ದಿವಾಲಿ ಆದುಲ್ಲಿರು ಇತ್ತೆ ನಿಕುಲು ಲಕ್ಷ್ಮೀನಾರಾಯಣರ ಮಂದಿರಗು ಪೋಯರಡ ನಿಕ್ಲಿಗೆ ಆಶ್ಚರ್ಯ ಆದುಪ್ಪುಂಡು ಎಂಕುಲೆ ಮನೆತನದಕಲಾದುಲ್ಲ ಇತ್ತೆ ಎಂಕುಲೆ ಓದೊಂದುಲ್ಲ ಬೆರ್ನ ಆತ್ಮಲ ಸಹ ಬಾಬರ್ದು ಓದುಂಡು ಸುರುಕಂತು ಒಲ್ಪ ಪೋಯರು ಅಲ್ಪ ನಿಕುಲ ಸಹ ತರೆ ಬಗ್ಗವರು ಇತ್ತೆ ಜ್ಞಾನ ಉಂಡು ಪ್ರತಿಯೊರಿಯನ ಪೂರ್ಣ 84 ಜನ್ಮದ ಕಥೆನು ನಿಕುಲು ತೆರಿಯೊಂದರು ಪ್ರತಿಯೊರ್ಲ ತಮ್ಮ ಪಾತ್ರನು ಅಭಿನಯ ಮಲ್ಪೇರು ಬಾಬಾ ತೆರಿಪೇರು ಜೋಕುಲೆ ಸದಾ ಹರ್ಷಿತ ಆದುಪ್ಪುಲೆ ಮುಲ್ಪದ ಹರ್ಷಿತ ತನದ ಸಂಸ್ಕಾರನು ಜೊತೆಲೆ ದೆತೊಂದು ಪೋಪರು ಎಂಕುಲು ಎಂಚಿನಾಪ ಪಂದು ನಿಕ್ಲೆಗ್ ಗೊತ್ತುಂಡು ಬೇಹದ್ದುದ ಬಾಬಾ ಎಂಕ್ಲೆಗ್ ಈ ಆಸ್ತಿನ ಕೊರೊಂದುಲ್ಲೆರು ಬೊಕ್ಕ ಏರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ ಈ ಲಕ್ಷ್ಮೀನಾರಾಯಣರು ಒಲ್ಪ ಪೋಯೆರು ಪಂದು ತೆರಿದುಪ್ಪು ನಂಚಿನ ಮನುಷ್ಯರು ಒರಿಲ ಇಜ್ಜಿ ಒಲ್ಪೊರ್ದು ಬೈದೆರೋ ಅಲೆಗ್ ಪೋ ಪಿದರ್ದು ಪೋಪೆರೆಂದು ತೆರಿವೆರು ಆಯ್ನೆರ್ದವರ ಬಾಬಾ ಇತ್ತೆ ತೆರಿಪವೆರು ಜೋಕ್ಲೆ ಬುದ್ಧಿರ್ದು ನಿರ್ಣಯ ದೆತೊನ್ಲೆ ಭಕ್ತಿ ಮಾರ್ಗೊಡ್ಲ ಸಹ ನಿಕ್ಲು ವೇದ ಶಾಸ್ತ್ರನು ಓದುವರು ಇತ್ತೆ ಯಾನ್ ನಿಕ್ಲೆಗ್ ಜ್ಞಾನನು ತೆರಿಪವೆ ಭಕ್ತಿ ಸರಿಯೋ ಅತ್ತು ಎಂಕುಲು ಸರಿಯಾದುಲ್ಲೆನು ನಿಕುಲು ನಿರ್ಣಯ ಮಲ್ಪುಲೆ ಬಾಬಾ ಸತ್ಯವಾದುಲ್ಲೆರು ರಾವಣೆ ಅಸತ್ಯವಾದುಲ್ಲೆ ಪ್ರತಿ ಪಾತೆರೊಡು ಅಸತ್ಯತೆನು ಪನ್ಪೆರು ನಿಕುಲು ತೆರಿವರು ಸುರುಕು ಎಂಕುಲು ಮಾತೆರ್ಲ ಅಸತ್ಯತೆನೆ ಪನೊಂದಿತ್ತ ದಾನ ಪುಣ್ಯ ಇಂಚಿನೆನು ಮಲ್ತೊಂದಿತ್ತಂಡಲ ಸಹ ಏನೇನು ತೀರ್ಥ ಜಪ್ಪೆರು ನಿಕುಲು ಆತ್ಮಲೆಗ್ ದಾನ ಪುಣ್ಯನು ಕೊರ್ಪರು ಪಾಪಾತ್ಮ ಪಾಪಾತ್ಮರಿಗೆ ಕೊರ್ಪೆರು ಐರ್ದವರ ಪುಣ್ಯಾತ್ಮೆರು ಎಂಚಾಪೆರು ಸತ್ಯಯುಗುಟ್ಟು ಆತ್ಮದ ಲೇವಾದೇವಿ ಪುನಃ ಇಜ್ಜಿ ಮುಲ್ಪಂತು ಲಕ್ಷಾಂತರ ರೂಪಾಯಿದ ಸಾಲನ್ನು ದೆತೊನೊಂದುಪ್ಪೆರು ಈ ರಾಮನ ರಾಜ್ಯಡು ಹೆಜ್ಜೆ ಹೆಜ್ಜೆಡು ಮನುಷ್ಯರಿಗೆ ದುಃಖ ಉಂಡು ಇತ್ತೆ ನಿಕುಲು ಸಂಗಮಿಗೊಟ್ಟುಲ್ಲರು ನಿಕುಲ್ನ ಹೆಜ್ಜೆ ಹೆಜ್ಜೆಡು ಪದಮದಾತು ಸಂಪಾದನೆ ಉಂಡು ದೇವತೆಲು ಪದಮಾಪತಿಯ ಆಯರು ಎಂಚ ಇಂದು ಏರಿಗ್ಲ ಗೊತ್ತುಜ್ಜಿ ಸ್ವರ್ಗ ಅಂತೂ ಅವಶ್ಯವಾದ ಇತ್ತಂದು ಆಯ್ತ ಚಿಹ್ನೆಲು ಉಂಡು ಬಾಕಿ ಅಕ್ಲೆಗ್ ಎಂಕುಲು ಪಿರಾದ ಜನ್ಮಡು ವಾ ಕರ್ಮ ಮಲ್ತದ ಕಾರಣ ಈ ರಾಜ್ಯ ತಿಕ್ಕುಂಡು ಪಂದು ತೆರಿದಿನೇ ಉಪ್ಪುಜಿ ಆಯ್ನೆರ್ದಂತೂ ಪೋಸ ಸೃಷ್ಟಿಯಾದುಂಡು ಅಲ್ಪ ವ್ಯರ್ಥ ವಿಚಾರಲೇ ಬರ್ಪುಜಿ ಆಯ್ನೆರ್ದವರ ಐಕು ಸುಖಧಾಮ ಪಂದು ಪನೊಡಾಪುಂಡು ಇಂದು 5000 ವರ್ಷದ ಪಾತೆರಾದುಂಡು ನಿಕುಲಿತ್ತೆ ಸುಖಕ್ಕಾದು ಪಾವನಾಯರೆ ಓದುವರು ಬಾಬಾ ಮಸ್ತ್ ಯುಕ್ತಿನ ತೆರಿಪವೆರು ಬೊಕ್ಕ ಮಸ್ತ್ ಎಡ್ಡೆ ತೆರಿಪವೆರು ಶಾಂತಿಧಾಮಲ ಆತ್ಮಲುಪ್ಪು ನಂಚಿನ ಸ್ಥಾನವಾದುಂಡು ಐನು ಮಧುರ ಇಲ್ಲು ಪಂದು ಪನೊಡಾಪುಂಡು ಎಂಚ ವಿದೇಶರ್ದು ಬರುನಾಗ ಎಂಕುಲಿತ್ತೆ ಮಧುರ ಇಲ್ಲುಗು ಬರೋ ಪೋಪ ಪಂದು ತೆರಿವೆರು ಅವೇ ರೀತಿ ನಿಕಲ್ನ ಇಲ್ಲಗು ಶಾಂತಿಧಾಮವಾದುಂಡು ಬಾಬಲ ಸಹ ಶಾಂತಿದ ಸಾಗರ ಆದುಲ್ಲಿರತ್ತೆ ಏರ್ನ ಪಾತ್ರ ಅಂತ್ಯಡು ಉಪ್ಪುಂಡು ಅಕುಲು ಏತೊಂಜಿ ಶಾಂತಿಡು ಉಪ್ಪೊಲಿ ಬಾಬಂತು ಬಾಬನವು ಮಸ್ತ್ ಎಲ್ಯ ಪಾತ್ರ ಪಂದು ಪನೊಲಿ ಈ ನಾಟಕಡು ನಿಖಿಲ್ನವು ನಾಯಕ ನಾಯಕಿನ ಪಾತ್ರವಾದುಂಡು ನಿಕುಲು ವಿಶ್ವದ ಮಾಲೀಕವಾದುಲ್ಲರು ಈ ನಶೆಲ ಏಪಲ ಏರಡಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಬೇತೇರ್ನಲ ಅದೃಷ್ಟಡ್ಲ ಸ್ವರ್ಗದ ಸುಖ ಇಜ್ಜಿ ಇಂದು ನಿಕುಲು ಜೋಕ್ಲೆಗ್ ತಿಕ್ಕೊಂಡು ವಾ ಜೋಕ್ಲೆನು ಬಾಬಾ ತೂಪೆರು ಬಾಬಾ ಈರ್ನೊಟ್ಟಿಗೆ ಪಾತೆರುವ ಈರ್ನೊಟ್ಟಿಗೆ ಪನ್ಪೆ ಪಂದು ಪನ್ಪೆರೋ ಅಂಚಿನ ಜೋಕ್ಲೆನ್ ತೂದು ತೂಲೆ ಯಾನ್ ನಿಕುಲು ಜೋಕ್ಲೆನ್ ತೂದು ತೂದು ಮಸ್ತ್ ಹರ್ಷಿತಾಪೆ ಪಂದು ಬಾಬಾ ತೆರಿಪವೆರು ಯಾನ್ 5000 ವರ್ಷದ ಬೊಕ್ಕ ಬೈದೆ ಯಾನ್ ಜೋಕ್ಲೆನ್ ದುಕ್ಕೊರ್ದು ಸುಖಧಾಮಗು ಲೆತೊಂದು ಪೋಪೆ ದೇಪಂಡ ಕಾಮಚಿತ್ತೆನು ಏರೊಂದು ಏರೊಂದು ಪೊತ್ತುದು ಭಸ್ಮ ಆದು ಬಿಡ್ತೇರು ಇತ್ತೆ ಪೋದು ಅಂಚಿನಕ್ಲೆನ್ ಸ್ಮಶಾನೊರ್ದು ಪಿದೈ ದೆಪ್ಪೊಡಾಪುಂಡು ಮಾತಾ ಆತ್ಮಲು ಹಾಜರುಲ್ಲಿರತ್ತೆ ಅಕ್ಲೆನ್ ಪಾವನ ಆದ್ ಮಲ್ಪೊಡಾಪುಂಡು ಬಾಬಾ ಪನ್ಪೆರು ಜೋಕ್ಲೆ ವಿದ್ಯೆರ್ದು ಒರಿ ಸದ್ಗುರುನು ನೆನಪು ಮಲ್ಪುಲೆ ಬೊಕ್ಕ ಮಾತೆರೆಲ್ಲ ಮರಪುಲೆ ಒರಿಯನೊಟ್ಟಿಗೆ ಸಂಬಂಧನು ದೀವೊಡು ನಿಕಲ್ನ ಹೇಳಿಕೆಲ ಇಂದು ಯಾದತ್ತುಂಡು ನಿಕುಲು ಈರು ಬತ್ತರಡ ಈರ್ನ ವಿನಃ ಎಂಕ್ಲೆಗ್ ಬೇತೇರ್ಲ ಇಜ್ಜಿ ಮತದ ಲೆಕ್ಕನೆ ನಡಪುವ ಶ್ರೇಷ್ಠ ಆಪ ಸರ್ವಶ್ರೇಷ್ಠ ಭಗವಂತೆ ಪನ್ಪುನ ಗಾಯನ ಉಂಡು ಆರ್ನ ಮತಲ ಸರ್ವಶ್ರೇಷ್ಠವಾದುಂಡು ಸ್ವಯಂ ಬಾಬನೆ ಪನ್ಪೆರು ಇತ್ತೆ ನಿಕ್ಲೆಗ್ ವಾ ಜ್ಞಾನನು ಕೊರ್ಪೆ ಅವು ಕೂಡ ಪ್ರಾಯಲೋಪಾದು ಬುಡ್ಪುಂಡು ಭಕ್ತಿ ಮಾರ್ಗದ ಶಾಸ್ತ್ರಗಳು ಪರಂಪರೆರ್ದು ನಡತು ಬರ್ಪುಂಡು ರಾವಣೆಲ ಸಹ ಪರಂಪರೆರ್ದು ನಡತು ಬತ್ತೆ ಪಂದು ಪನ್ಪೆರು ಆಯ್ನೆರ್ದವರ ರಾವಣೆ ಏಪೊರ್ದಿಂಚಿ ಪೊತ್ತವೆರು ದೇಗ್ ಪೊತ್ತವೆರು ಎಂಚಿನಲ ಗೊತ್ತು ಜಾರ್ತನ್ನು ತೆರಿಯಂದಿನ ಕಾರಣ ಏತೊಂಜಿ ಖರ್ಚು ಮಲ್ಪೆರು ಮಸ್ತ್ ಸಂದರ್ಶಕನ ಕರೆ ಲೆಪ್ಪುವೆರು ರಾವಣನು ಪೊತ್ತವನ ಮಹೋತ್ಸವನು ಆಚರಣೆ ಮಲ್ಪೆರು. ರಾವಣನು ಏಪೊರ್ದಿಂಚಿ ಪೊತ್ತವೊಂದು ಬರ್ಪೆರ್ ಪಂದ್ ನಿಕುಲು ತೆರಿಯೊನ್ರೆ ಸಾಧ್ಯ ಇಜ್ಜಿ. ದಿನ ಪ್ರತಿದಿನ ಮಲ್ಲಾದ್ ಮಲ್ತೊಂದು ಪೋಪೆರ್. ಇಂದು ಪರಂಪರೆರ್ದ್ ಬೈದ್ಂಡ್ ಪಂದ್ ಪನ್ಪೆರ್. ಆಂಡ ಈ ರೀತಿ ಆಯೆರೆ ಸಾಧ್ಯ ಇಜ್ಜಿ. ಕಡೆಕ್ಲಾ ರಾವಣನ್ ಓಡೆ ಮುಟ್ಟ ಪೊತ್ತವೊಂದು ಉಪ್ಪುವೆರ್. ನಿಕುಲಂತೂ ತೆರಿಯೊಂದರ್ ನನ ಒಂತೆ ಸಮಯ ಮಾತ್ರ ಉಂಡು ಐರ್ದ್ ಬೊಕ್ಕ ರಾವಣನ ರಾಜ್ಯ ಉಪ್ಪುನನೇ ಇಜ್ಜಿ. ಈ ರಾವಣೆ ಮಾತೆರ್ದ್ ಲ ಮಲ್ಲ ಶತ್ರುವಾದುಲ್ಲೆ. ಈ ರಾವಣನ ಮಿತ್ತ್ ವಿಜಯ ಗಳಿಸವೊಡಾಪುಂಡು. ಮನುಷ್ಯೆರ್ನ ಬುದ್ಧಿಡ್ ಮಸ್ತ್ ಪಾತೆರೊಲು ಉಂಡು ನಿಕ್ಲೆಗ್ ಗೊತ್ತುಂಡು. ಈ ನಾಟಕಡ್ ಪ್ರತಿ ಕ್ಷಣ ಪ್ರತಿ ಕ್ಷಣ ಎಂಚಿನ ಮಾತ ನಡತೊಂದು ಬೈದುಂಡು ಮಾತಲ ನಿಗದಿಯಾದುಂಡು. ಏತ್ ಗಂಟೆ ಏತ್ ಸಮಯ ಏತ್ ತಿಂಗೊಲು ಎಂಕ್ಲೆನ ಪಾತ್ರ ನಡಪುಂಡು ಪಂದ್ ತಿಥಿ ತಾರೀಖು ಮಾತ ಲೆಕ್ಕೊನು ನಿಕುಲು ಪನೊಲಿ. ಈ ಜ್ಞಾನ ಮಾತ ಬುದ್ಧಿಡ್ ಉಪ್ಪೊಡು. ಇಂದೆನ್ ಎಂಕ್ಲೆಗ್ ಬಾಬಾ ತೆರಿಪಾವೆರ್. ಯಾನ್ ಪತಿತ ಪಾವನ ಆದುಲ್ಲೆ. ಪತಿತ ಪಾವನನೇ ಬತ್ತುದು ಪಾವನ ಮಲ್ಪುಲೆ ಪಂದ್ ಎನ್ನನ್ ಲೆಪ್ಪುವರ್ ಪಂದ್ ಬಾಬಾ ತೆರಿಪಾವೆರ್. ಪಾವನ ಪ್ರಪಂಚ ಶಾಂತಿಧಾಮ ಸುಖಧಾಮವಾದಿತ್ತುಂಡು. ಇತ್ತೆಂತು ಮಾತೆರ್ಲ ಪತಿತ ಆದುಲ್ಲೆರ್. ಸದಾ ಬಾಬಾ ಬಾಬಾ ಪನೊಂದುಪ್ಪುಲೆ. ಇಂದೆನ್ ಮರಪೆರೆ ಬಲ್ಲಿ. ಅಪಗ ಸದಾ ಶಿವ ಬಾಬಾನ ನೆನಪುಪ್ಪುಂಡು. ಬೇರ್ ಎಂಕಲ್ನ ಅಪ್ಪ ಆದುಲ್ಲೆರ್. ಸುರು ಸುರುಕು ಬೇರ್ ಎಂಕಲ್ನ ಬೇಹದ್ದ ಬಾಬಾ ಆದುಲ್ಲೆರ್. ಬಾಬಾ ಪಂದ್ ಪನ್ಪುನೆರ್ದವರನೆ ಆಸ್ತಿದ ಖುಷಿಟ್ ಬರ್ಪೆರ್. ಕೇವಲ ಭಗವಂತೆ ಅತ್ತಂಡ ಈಶ್ವರ ಪಂದ್ ಪನ್ಪುನೆರ್ದವರ ಏಪಲ ಆಸ್ತಿದ ವಿಚಾರಡ್ ಬರ್ಪುಜೆರ್. ಬೇಹದ್ದ ಬಾಬಾ ಬ್ರಹ್ಮನ ಮೂಲಕ ತೆರಿಪಾವೆರ್ ಪಂದ್ ಮಾತೆರೆಗ್ಲ ತೆರಿಪಾಲೆ. ಬೇರ್ ಭಗವಂತನ ರಥವಾದುಲ್ಲೆರ್. ಬೇರ್ನ ಮೂಲಕ ಯಾನ್ ನಿಕುಲು ಜೋಕ್ಲೆನ್ ಈ ರೀತಿ ಮಲ್ಪುವೆ ಪಂದ್ ತೆರಿಪಾವೆರ್. ಈ ಬ್ಯಾಡ್ಜಿಡ್ ಪೂರ್ಣ ಜ್ಞಾನ ಜಿಂಜಿದುಂಡು. ಅಂತಿಮಡ್ ನಿಕ್ಲೆಗ್ ಶಾಂತಿಧಾಮ ಸುಖಧಾಮನೆ ನೆನಪುಪ್ಪುಂಡು. ದುಃಖಧಾಮನಂತೂ ಮರತೊಂದು ಪೋಪರ್. ನಂಬರ್ ವಾರ್ ಆದ್ ಮಾತೆರ್ಲ ತಮ್ಮ ತಮ್ಮ ಸಮಯಡ್ ಬರ್ಪೆರ್. ಏಪಲ ಸಹ ತೆರಿದುಂಡು ಇಸ್ಲಾಮಿ ಬೌದ್ಧ ಕ್ರಿಶ್ಚಿಯನ್ ಮಸ್ತ್ ಜನ ಉಲ್ಲೆರ್. ಮಸ್ತ್ ಭಾಷೆಲುಂಡು. ಸುರುಕು ಒಂಜಿ ಧರ್ಮ ಇತ್ತುಂಡು ಕುಡ ಐತದ ಬೊಕ್ಕ ಏತೊಂಜಿ ಧರ್ಮಲು ಸ್ಥಾಪನೆ ಆದುಂಡು. ಏತ್ ಲಡಾಯಿಲು ಆದುಂಡು. ಮಾತೆರ್ಲ ಲಡಾಯಿ ಮಲ್ತೊಂದು ಉಪ್ಪುವೆರ್. ದಾಯೆ ಪಂಡ ನಿರ್ಧನಿಕರಾದ್ ಬುಡ್ತೆರತೆ. ಯಾನ್ ನಿಕ್ಲೆಗ್ ವಾ ರಾಜ್ಯನ್ ಕೊರ್ಪೆನೋ ಐನ್ ಏರ್ಲ ದೆತೊನ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ಸ್ವರ್ಗದ ಆಸ್ತಿ ಕೊರ್ಪೆರ್ ಐನ್ ಏರ್ಲ ದೆತೊನ್ರೆ ಸಾಧ್ಯ ಇಜ್ಜಿ ಪಂದ್ ಬಾಬಾ ತೆರಿಪಾವೆರ್. ಇಂದೆಟ್ ಅಖಂಡ ಅಟಲ ಅಡೋಲ ಆದ್ ಉಪ್ಪೊಡಾಪುಂಡು. ಮಾಯದ ಬಿರುಗಾಳಿಲಂತೂ ಅವಶ್ಯವಾದ್ ಬರ್ರೆಂಡು. ಸುರುಕು ಏರ್ ದುಂಬು ಉಪ್ಪೆರೋ ಅಕುಲು ಮಾತೆನ್ಲ ಅನುಭವ ಮಲ್ತೊಂದುಪ್ಪೆರತ್ತೆ. ಕಾಯಿಲೆ ಇತ್ಯಾದಿ ಮಾತಲ ಸದಾಕಾಲವಾದ್ ಸಮಾಪ್ತಿ ಆಯೆರುಂಡು. ಆಯ್ನೆರ್ದಾವರ ಕರ್ಮದ ಲೆಕ್ಕಾಚಾರ ಕಾಯಿಲೆಲು ಇಂಚಿನವು ಹೆಚ್ಚಾದ್ ಬತ್ತುಂಡ ಐಕ್ ಪೋಡ್ಯೆರೆ ಬಲ್ಲಿ. ಇಂದು ಮಾತಲ ಅಂತಿಮದಾದುಂಡು. ಕುಡ ಇಂದು ಉಪ್ಪುಜಿ. ಇಂದು ಮಾತಲ ಇತ್ತೆ ಹೆಚ್ಚಾದ್ ಬರ್ಪುಂಡು. ವೃದ್ಧರೆನ್ ಸಹ ಮಾಯೆ ಯುವಕರ ಪಂಡ ಪ್ರಾಯದಕ್ಲೆನ್ಲ ಸಹ ಜವನೆಯಾದ್ ಮಲ್ತ್ ಬುಡ್ಪುಂಡು. ಮನುಷ್ಯರು ವಾನಪ್ರಸ್ಥನು ದೆತೊನುವೆರ್ ಅಲ್ಪ ಸ್ತ್ರೀ ಉಪ್ಪುಜೆರ್. ಸನ್ಯಾಸಿಲು ಕಾಡುಗು ಪಿದಾರ್ದು ಪೋಪೆರ್. ಅಲ್ಪಲ ಸ್ತ್ರೀಯರು ಉಪ್ಪುಜೆರ್. ಏರ್ನ ಕಡೆಲ ತೂಪುಜೆರ್. ಭಿಕ್ಷೆನ್ ಪಡೆದು ಪಿದಾರ್ದು ಪೋಪೆರ್. ಸುರುಕು ಮಾತ ಸ್ತ್ರೀಯರ್ನ ಕಡೆ ತೂವೊಂದುಲ ಇಜ್ಜಾಂಡ್. ತೂಯೆರ್ಡ ಅವಶ್ಯವಾದ ಬುದ್ಧಿ ಪೋಪುಂಡು ಪಂದ್ ತೆರಿವೆರ್. ಸಹೋದರ ಸಹೋದರನ ಸಂಬಂಧೊಡ್ಲ ಬುದ್ಧಿ ಪೋಪುಂಡು. ಆಯ್ನೆರ್ದವರ ಬಾಬಾ ಪನ್ಪೆರ್ ಸಹೋದರ ಸಹೋದರ ಪಂದ್ ತೂಲೆ. ಶರೀರದ ಪುದರ್ಲ ಇಜ್ಜಿ. ಅವು ಅತಿ ಉನ್ನತ ಗುರಿಯಾದುಂಡು. ಒಂಜಿ ಸರಿಗೆ ಶಿಖರದ ಮಿತ್ತ್ ಪೋಡಾಪುಂಡು. ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಇಂದೆಟ್ ಮಸ್ತ್ ಶ್ರಮ ಉಂಡು. ಎಂಕುಲಂತೂ ಲಕ್ಷ್ಮೀ ನಾರಾಯಣರಾದುಲ್ಲ ಪಂದ್ ಪನ್ಪೆರ್. ಐಕ್ ಬಾಬಾ ತೆರಿಪೆರ್ ಆಲೆ ಶ್ರೀಮತದ ಲೆಕ್ಕ ನಡಪುಲೆ. ಮಾಯದ ಬಿರುಗಾಳಿ ಅಂತೂ ಬರ್ಪುಂಡು. ಆಂಡ ಕರ್ಮೇಂದ್ರಿಯಡ್ದ್ ಎಂಚಿನಲ ತಪ್ಪು ಮಲ್ಪೆರೆ ಬಲ್ಲಿ. ದಿವಾಳಿ ಅಂತೂ ಆದೇ ಆಪರ್. ಜ್ಞಾನೊಡು ಬರ್ಪುನೆರ್ದಾವರನೆ ದಿವಾಳಿ ಆಪೆರ್ ಪಂದತ್ ಇಂದು ಅಂತೂ ನಡಪುಂಡು. ಬಾಬಾ ಪನ್ಪೆರ್ ಯಾನ್ ನಿಕ್ಲೆನ್ ಪತಿತೆರ್ದ್ ಪಾವನಾದ್ ಮಲ್ಪೆರೆಗಾದೆ ಬೈದೆ. ಜೋಕುಲು ಕೆಲವೊಂದ್ಸರಿ ಮಸ್ತ್ ಸರ್ವಿಸ್ ಮಲ್ಪುವೆರ್. ಬೇತೆಕ್ಲೆಗ್ಲ ತೆರಿಪಾವೆರ್ ಕುಡ ದಿವಾಳಿ ಆಪೆರ್. ಮಾಯೆ ಮಸ್ತ್ ಶಕ್ತಿಶಾಲಿ ಆದುಂಡು. ಇಂದೆಟ್ ಎಡ್ಡೆಡ್ಡೆ ಜೋಕುಲ್ಲ ಬೂರ್ದು ಬುಡ್ಪೆರ್. ಬಾಬಾ ತೆರಿಪಾವೆರ್ ಎನ್ನ ಸರ್ವಿಸ್ ಮಲ್ಪುನಂಚಿನ ಜೋಕುಲು ಎಂಕ್ ಮಸ್ತ್ ಪ್ರಿಯ ಆದುಲ್ಲೆರ್. ಏರ್ ಮಸ್ತ್ ಜನ ಸುಖದಾಯಿಯಾದ್ ಮಲ್ಪೆರೋ ಅಂಚಿನ ಜೋಕುಲೆನ್ ನೆನಪು ಮಲ್ತೊಂದುಪ್ಪೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಏರ್ನನೆ ನಾಮರೂಪೊಡು ತಿಕ್ಕುದು ಕುಲ ಕಳಂಕಿತಾಯರ ಬಲ್ಲಿ. ಮಾಯೆದ ಮೋಸಡು ಬತ್ತುದು ಪರಸ್ಪರ ದುಃಖನು ಕೊರ್ರೆ ಬಲ್ಲಿ. ಬಾಬರ್ದ್ ಸಮರ್ಥತೆದ ಆಸ್ತಿನ ಪಡೆಯೊಡು. ಸದಾ ಹರ್ಷಿತ ಆದುಪ್ಪುನ ಸಂಸ್ಕಾರನು ಮುಲ್ಪಡ್ದೆ ಜಿಂಜಾವನೊಡಾಪುಂಡು. ಇತ್ತೆ ಪಾಪಾತ್ಮನೊಟ್ಟಿಗೆ ಕೊರ್ಪುನವು ದೆತೊನವು ಮಲ್ಪೆರೆ ಬಲ್ಲಿ. ಕಾಯಿಲೆಲೆಗೆ ಪೋಡ್ರೆ ಬಲ್ಲಿ. ಮಾತ ಲೆಕ್ಕಾಚಾರನು ಇತ್ತೆನೆ ಸಮಾಪ್ತಿ ಮಲ್ಪೊಡಾಪುಂಡು. ವರದಾನ. Will power ಮೂಲಕ ಸೆಕೆಂಡ್ ವ್ಯರ್ಥಗು ಫುಲ್ ಸ್ಟಾಪ್ ಪಾಡುನಂಚಿನ ಅಶರೀರಿ ಭವ. ಸೆಕೆಂಡ್ ಅಶರೀರಿ ಆಯೆರೆ ಅಡಿಪಾಯ ಇಂದು ಬೇಹದ್ದಿನ ವೈರಾಗ್ಯ ವೃತ್ತಿಯಾದುಂಡು. ಈ ವೈರಾಗ್ಯ ಇಂಚಿನ ಯೋಗ್ಯ ಧರಣಿಯಾದುಂಡು. ಐಟ್ ಎಂಚಿನನೆ ಪಾಡ್ನಲ ಫಲ ತಕ್ಷಣ ಬರ್ಪುಂಡು. ಐನೆರ್ದವರ ಇತ್ತೆ ಇಂಚಿನ will power ಇಪ್ಪಡು. ಓ ಸಂಕಲ್ಪ ಮಲ್ತ್ ಮಲ್ತಿನೊಡನೆ ವ್ಯರ್ಥ ಸಮಾಪ್ತಿ ಅಪಗ ಸೆಕೆಂಡ್ ಡ್ ಸಮಾಪ್ತಿಯಾದ್ ಬುಡ್ಪುಂಡು. ಏಪ ಬೋಡೋ ಒಲ್ಪ ಬೋಡೋ ವಾ ಸ್ಥಿತಿಟ್ ಬೋಡೋ ಸೆಕೆಂಡ್ ಡ್ ಸೆಟ್ ಮಲ್ಪುಲೆ. ಸೇವೆ ಮಲ್ಪರೆ ಸೇವೆ ಸೆಲೆತ್ ಸೆಲೆತ್ತಾಯೆರೆ ಬಲ್ಲಿ. ಸೆಕೆಂಡ್ ಡ್ ಫುಲ್ ಸ್ಟಾಪ್ ಆವೊಡು. ಅಪಗ ಸಹಜವಾದ ಅಶರೀರಿಯಾದ್ ಬುಡ್ಪರ್. ಸ್ಲೋಗನ್, ಬಾಬಾ ಸಮಾನ ಅಪಗ ಆವೊಡು ಪಂದಿತ್ತಂಡ ಹಾಳು ಆಯಿನೆನ್ ಸರಿ ಮಲ್ಪುನಂಚಿನಕುಲಾಲೆ. ಅಚ್ಚಾ, ಓಂ ಶಾಂತಿ.